ಇವರಮ್ಮ ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯನೇ ಆಗ್ತದೆ. ಯಾನದಕ್ಕೆ ಏನಕ್ಕ ಒಂದು ಪ್ಲೇಸಿಗೆ ಬಂದಿಲ್ಲ. ಒಡೆ ಬಣ್ಣ ನಿಂತಿಕಲ್ಲು ಗಾಳಿದ ಲಾಗ್ ಮಾಡ್ತಿತ್ತದ ಸೊ ಅಡಿಗೆ ಪೋಂದಿಲ್ಲ. ಅಲ್ಪೇನೆ ಸಂತೆ ಬುಕ್ಕ ಏನಕ್ಕ ಪೋನಾಗ ಡ್ರೈ ಫಿಶ್ ಬೋರ್ಡ್ ಬಂದಿರ್ತದೆ. ಅಂಜ ಸಂತೆಗೆ ಹೋಗಿ ಬಂದೆ ಬುಕ್ಕ ಎಂತ ಫ್ರೀ ಬಸ್ ಅದ ಹೋಗಿ ಬಂದು ಅಂಜ ಇತೆಂಕ್ಲ ಪೇಟೆಗೆ ಎತ್ತೊಂದು ಬರ್ತಾತಿ. ಇದು ಮಧ್ಯಾಹ್ನ ತುಕ್ಕ ಎಂಕ್ಲ ಪಿದಾಡ್ನ ಹೋದಿಲ್ಲ ಅತಿ ಏತೊಡ್ತಾಪಂದು ಗೊತ್ತಿತ್ತು ಎತ್ತನಾಗ ಇಲ್ಲಾಗ ಎತ್ತನಾಗ ನೀ ಬಯ್ಯ 5 ಗಂಟೆ ಗಾಡಿ ಒಂದಾಪುಂಡು 5 ಗಂಟೆ ಒಂದಾಪುಂಡು ಅಂಚ ಎಕಡೆ ಪೊಡು ಬಣ್ಣ ಇಂತ ಬಟ್ ಬಾಯರಾಗ ಹಾಜಿ ಅಂಚ ಮಧ್ಯಾಹ್ನ 2 ಗಂಟೆ ಅನ್ನಕ ಬಿದ್ದಾಡ್ನ ಅಂಜೈತೆ ಬಸ್ ತಿಕ್ಕೊಡತಿ. ಬಸ್ ತಿಕ್ಕಿರ ಬಸ್ ಸ್ಟ್ಯಾಂಡಿಗೆ ಪೋತು ಜಂಕ್ಲ. ಸೊ ಇನ್ನು ಬಸ್ ಸಿಕ್ಕಿದ್ದಲ್ಲ ಅವನ್ನ ಕಂಟಿನ್ಯೂ ಅಂತೆ ಗೈಸ್. ಏನಕ್ಕಲ್ಲ ಪೇಟೆಗೆ ರೀಚ್ ಆಯ ಒಂದು ಗಂಡ ಬಸ್ ವೆಯ್ಟ್ ಮಾಡ್ತದಲ್ಲ. ಬಸ್ ಬರಡತಿ ಮಸ್ತ್ ಬಣ್ಣ ಮಸ್ತ್ ಸೆಕೆ ಒಂದುಂಡೆ ನಕ್ಕಗ ಮುಲ್ಪ ಅರಟ್ಟೆ ಒಂದೊಂದಿಗೆ ಪಂಡ ಅಲ್ಪದ ವೆದರ್ ಚೇಂಜ್ ಆಯ್ತು. ಮುಲ್ಪದ ವೆದರ್ ಚೇಂಜ್. ಸೊ ಅಂಚ ಅಜ್ಜನಂಗಡಿಯಲ್ಲಿ ಇರಬೇಕು ನೋಡು. ಹಾಂ ಸರಿ. ಅಲ್ಪದ ವೆದರ್ ಚೇಂಜ್ ಮುಲ್ಪದ ವೆದರ್ ಚೇಂಜ್ ಅಂಚ ಅದು ಅಕ್ಕಗ ಮುಲ್ಪದ ಬಾಲಿತ್ತೆ ಆತ ಸೆಟ್ಟ ಒಂದಿಜ್ಜಿ ಮುಲ್ಪನೇ ಸೆಟ್ಟ ಒಂದಿಜ್ಜಿ ಪಂಡ ಸೆಕೆ ಬುಕ್ಕ ಒಂಥರ ಕಿರಿಕಿರಿ ಹಬ್ಬನಾಗೆ ಅಂಚ ಪಂಡ ಹೋಯ್ತಾರೆ ಎಂಕೆ ಸೆಕೆ ಇಟ್ಟು ತಡೆಯಾರ ಒಂದಿಜ್ಜಿ ಅಂಚ ಬಸ್ ಬತ್ತನ ಪೋಡು ಅಂಚ ಓಕೆ ಗೈಸ್. ಯಾನ ನಿಂತಿ ಕಾಲಕ್ಕೆ ರೀಚ್ ಆಗಿ ಬುಕ್ಕಲ್ಲ ಹೋಗೋಣ ಕಂಟಿನ್ಯೂ ಅಂತ ಬೈ ಗೈಸ್. ಇಂಕ್ಲ ಸಂತೆ ಹೋದ ಇಂಕ್ ಲಾಗ್ ಕಂಟಿನ್ಯೂ ಅಂತಾರೆ ಆಗಿದೆ ಪಂಡ ಜನ ಇರ್ತಾರೆ ಎರಡಕ್ಕೆ ಇಂಕ ಲಾಗ್ ಅಲ್ಪ ಮಾಡ್ತಾರೆ ಕಾಯ್ತಿ ಅಂಚೆ ಚೂರು ದಾದ ದೇತಂತು ನಿಮ್ಗೆಲ್ಲ ಮೀನು ಮಾತ್ರ ದೇತಂದ್ರೆ ಬತ್ತಂಗಿಲ್ಲ ಅಂಚ ಆತಿದ್ದೆ ತೊಂದ ಅಂಚೆ ನಿಂತಿ ಕಡ್ದಿಲ್ಲ ಬಸ್ ವೇಟ್ ಮಾಡ್ತಂದ್ರೆ ಇದೊಂದು ಬಸ್ ಒಂಚೆರ್ದು ಬರ್ಬು ನಾನು ಇರ್ತಿತ್ತು ಒಂಚೆರ್ದು ಬರ್ಬು ನಿಂಚೆರ್ದು ಬರ್ಬು ನಾನು. ಸೊ ಬಂದಾಗ ಬರ್ತಂದು ಹೋಗೋಣ ಸೀದಾ ಅಂಚ ಗೈಸ್. ಕಂಡ ಎಂಕ್ಲೆಗ್ ಪಂಜಾಬ್ ಬಾಯ್ ಉಂಡು ಒಲ್ಲಂಟ ಡೈರೆಕ್ಟ್ ಬಸ್ ಇಕ್ಕಂಡೆ ಏನು ಹೋಗುದು ಅಂತ ತೋಡು ದಾದ ಅಂತ ಬಂದು. ಸೊ ಪಂಜಾಬ್ ಕೊಂಡೆ ಏನು ಹೋಗೋಣ ಅಲ್ಲಿ ಕಂಟಿನ್ಯೂ ರೈಟ್ ನಾನು ಅರ್ಥ ಇಜ್ಜರಾ. ಹಾಂ ಇದು ಜಾತಿ. ಹಾಂ ಸರಿ ಗೈಸ್. ಎಂಕ್ಲೆ ಪಂಜಾಬ್ ಮುಟ್ಟೈತೆ ಬಸ್. ಸೊ ಎಂಕ್ಲೈತೆ ಒಂದು ಶಾಪಿಗೆ ಬರ್ತದೆ ನಕ್ಕಾಗ ಒಂದು ಉದಾದ ಬ್ಯಾಗ್ ಯಾರುಂಡು ಅಂಚ ಯಾನಕ್ಕೆ ಏನಕ್ಕ ಬರ್ತದ ಶಾಪ್ ಗೈಸ್. ಎನ್ನ ಬ್ಯಾಗ್ ಏನಕ್ಕ ಬ್ಯಾಗ್ ಸೆಲೆಕ್ಟ್ ಮಾಡ್ತಂದ್ರಲ್ಲ ಅಲ್ಲಿ. ಸೊ ಯಾನ್ ಬಂತ ರಡ್ಡು ಜಿಬ್ಬು ತಯಾರುಂಡು ಅವ್ರು ರಡ್ಡು ಜಿಬ್ಬು ಸಹ ಅಲ್ಲಿಗೆ ಇಷ್ಟ ಇಲ್ಲ ಈ ಬ್ಯಾಗ್. ಬಟ್ ಜಿಬ್ಬು ಚೂರು ಜಾಸ್ತಿ ಉಂಡು. ಚೋಕುಂಡು. ಹಾಂ ಸತ್ಯ ಚೋಕುಂಡು. ಹಾಂ ಸತ್ಯ ಹೋಗ್ಲಯ್ಯ ತಿನ್ನಿ ಅಂತ ಆಡ್ತಿದ್ವಿ ಇತ್ತೇನೆ ದೆಪ್ಪ ನಂದು ಸರಿ ಉಂಡು ಏತು ಸತ್ಯ ಉಪಾಯ ಪೋಂದು ಮಾರೈತಿ ಆತದೆ ಪುಣ್ಯ ಬೊಡ್ಚಿ ಜಿಬ್ಬು ಅರ್ಧ ತಿಂಡರು ಗೈಸ್. ಸೋಕಿಜ್ಜೆ ಸಿಂಪಲ್ ಆಯ್ತು ಹಿಂಗೆ ಇಷ್ಟ ಉಂಡು. ಇದು ಬ್ಯಾಗ್ ನನ್ನ ಸೆಲೆಕ್ಷನ್. ನನ್ನ ಸೆಲೆಕ್ಷನ್ ನಾ ಇಲ್ಲ ಹೋದು ನೆರಪಲ್ಲಿ ಇಜ್ಜಲ್ಲ ನೀವು ಗೊತ್ತಿದ್ವಿ. ನಾನು ಈ ಬ್ಯಾಗ್ ಸೆಲೆಕ್ಟ್ ಮಾಡ್ತೀನಿ ಬಟ್ ಎಲ್ಲ ಸೆಲೆಕ್ಷನ್ ಬೇತೆ ಆಗಿರ್ತದೆ. ಸೊ ಇಂಥ ಗೈಸ್ ಇಂಕಿ ಬ್ಯಾಗ್ ಇಷ್ಟ ಉಂಡು ಏನಕ್ಕನ ಸೆಲೆಕ್ಷನ್ ಹಾಕ್ಕೊಂಡ್ರು ಇಂಥ ರೆಡ್ಡೆ ಜಿಪ್ಪಿತ್ತು ನಾನು ಅಲ್ಲಿ ಸೆಲೆಕ್ಟ್ ಮಾಡ್ತೀನಿ ಮಸ್ತ್ ಮಾಡಿ ಮಸ್ತ್ ಜಿಪ್ಪಿತ್ತು ನನಗೆ ಆಚೆ 7 ಜಿಪ್ಪಿತ್ತು. ಸೊ ಇಂಕ ಬುಕ್ಕನಕ್ಕೆ ಒಂಚೂರು ರೇಟ್ಲ ಕಮ್ಮಿ ರೇಟ್ ಕಮ್ಮಿ ಉಂಡೈಕೆ ಕೈ ಬಣ್ಣು ಬುಕ್ಕ ಸಿಂಪಲ್ ಅದು ಬುಕ್ಕ ಜಾಸ್ತಿ ತೂಕಲಿದ್ದಿ ಎಂಚ ಬಂದು ಮುದ್ದೆ ಅನ್ಕೋಲಿ ಬುಕ್ಕ ಬ್ಯಾಗ್ ಒಂಥರ ರಟ್ಟು ಟೈಪ್ ಇಂಕ ಅಂಚಿನ ಇಷ್ಟ ಆಗ್ತದೆ ಬುಕ್ಕ ಎನ್ನ ಚಾಯ್ಸ್ ಉಂಡು ದೆನ್ ಆಯ್ತು ಅಂತದಲ್ಲ ಬುಕ್ ಇಲ್ಲಡೆ ಗೊತ್ತಾಯ್ತು ಏತನೇ ರೆಡ್ಡು ಗೊತ್ತಿದ್ದೆ ಕೊಂಡ ಯಾನಂತ ಸೆಲೆಕ್ಟ್ ಮಾಡ್ತಾನ ಅಲ್ಲಿ ಬಂದ ಅಂಚ ಕೈ ಸೆಂಕ್ಲ ಬ್ಯಾಗ್ ದೆತ್ತೊಂದು ಇತ್ತೆಂಕ್ ಅಕ್ಕ ಒಂದು ದಾದ ಚಿಕನ್ ಫ್ರೈಡ್ ರೈಸ್ ದೆತ್ತು ಬರ್ಬೇಕು ಮಂಡಾಲು. ಸೊ ಅಂಚ ಅಬ್ಬ ಯಾಲ ಅಲ್ಲ ಹೋಗಿಲ್ಲ ದೇ ಕಾಟಿತ್ತನ ಜಿಪಿ ಇತ್ತೆ ಹೋಗುನ ಬಿದ್ದಿಡ್ಡದ ತಾರಣ ಅಂಚ ಆಯ್ತೆ ಹೋಟೆಲ್ಗೆ ಬಂದಿಲ್ಲ ಬಾಯ್ ಗೈ ಸೆಂಕ್ಲಿತ್ತೆ ಹೋಟೆಲ್ಗೆ ಬರ್ತಿದ್ದ ಜೊತೆ ಹೋಟೆಲ್ ಬಟ್ ಮಲ್ಪದ ಒಂದು ಮಾತ್ರ ಶೋಕ್ ಹಾಕ್ದು ಅದು ಆಗಿದ್ದೆ ಮಾತ್ರ ಯಾನು ಇದೆ ಗೊತ್ತಿಲ್ಲ ಏನು ಸತಿ ಗೊತ್ತಿದೆ ಸಂಜೆ ಇಡೆ ಪೋಯಿ ಬಂಡೆ ಒಕ್ಕ ಅಕ್ಕ ಇದೆ ಬರ್ತಿದ್ದಂಡೆ ಈ ಹೋಟೆಲ್ಗೆ ಪೋಯಿ ಬಂಡೆ ಇದ್ದ ಬರ್ತಾನ ಉಗದ ತಂಡ ನಿಜವಲ್ಲ ಪಂಜಾಬ್ ಬರ್ತಾನ ಈ ಹೋಟೆಲ್ಗೆ ಬಲ್ಲೆ ದೆನ ಹೋಟೆಲ್ ತಪ್ಪಿದ್ದಾರೆ ದಿಶಾ ಅಂತ ಬಂದು. ಸೊ ಬೆಸ್ಟ್ ಉಂಟು ದೊಡ್ಡ ಮಾತ್ರ ಈಗ ಮಂಚದ ಎಂಕ್ಲೈತದ ಅದು ಬಂದ ಬಂದ ಚಿಕನ್ ಫ್ರೈಡ್ ರೈಸ್ ಬಂದ. ಸೊ ಬತ್ತಿ ಬಿಕ್ಕನಿಗೆ ಬೆಚ್ಚವ ಗೈಸ್ ಫ್ರೈಡ್ ರೈಸ್ ಬತ್ತಲು ತುಲೆ ಸೊಕ್ಕಿದ್ಯಾ
తూనెగానే సోకుండు బట్ టేస్ట్ ఎంతో బుక్కల షోక్ ఇప్పుండు ಜನ ಚಂದ ಅಂತ ನಾನು ಹಾಗೆ ಸ್ವಲ್ಪ ಸಾಣೆ ಎಂಕ್ಲ ತಿಂದಿದ್ದು ಎಲ್ಲ ಖಾಲಿ ಅದು ಪಿರ ಅನ್ನ ಹಂಚಿರ್ದೆ ತೊಂಡೆ ಅಲ್ಲ ಅಲ್ಲ ಇಂಚು ತಾತಿದ್ದು ನಾನು ಅದು ಎಂತ ಬಿಡಿಸಿದ್ದು ಕೊಂಚ ನನ್ನ ಬಿಲ್ ಮಲ್ಪರ ಹೋಗ್ನ ನೆಕ್ಸ್ಟ್ ಬ್ಲಾಗ್ ಕಂಟಿನ್ಯೂ ಮತ್ತೆ ಬಾಯ್ ಬಾಯ್ ಗೈಸ್ ಒನಸ್ ರೆಡಿ ಅಂಡ್ ಇಂಕ ಬರೋದು ಲಾಗನ್ನು ಕಂಟಿನ್ಯೂ ಮನ್ಪೇರಾಯ್ತು ದೈ ಬಂಡ ಬನ್ನಗನೆ ಏಳು ಕಾಳಾದಿತ್ತು ಹಿಡ್ದಕ್ಕ ಬತ್ತದು ಕಜಿಪ್ ಮತ ಯಾರಿತ್ತು ಪಂಡ ಚಿಕನ್ ಮತ ಕೊಂತಿತ್ತ ಸೊ ಚಿಕನ್ ಮತ ಕೊಂತದ್ದು ಕಜಿಪ್ಪು ಕಬಾಬ್ ಮತ ಅದು ಬೊಕ್ಕ ಇತ್ತೆ ಒನಸು ಪುನದೈತೆ ಗಂಟೆ ಪತ್ತಂಡು ಸೊ ಅಂಚಾದು ಲಾಗ್ ಎಂಡ್ ಮಂತೊಂದುರ್ಲೆ ಇತ್ತೆ ಅಂಚ ನಾನು ನೋಡತ್ತೆ ಓಕೆ ಕೈಸಿನಿತ್ತ ಈ ಒಂಜಿ ಎಲ್ಲೆ ವೀಡಿಯೋ ನಿಕ್ಲೆ ಕೊಡ್ಲಾಂಡು ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮಾಡ್ಕೊಂತೀನಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಮ್ಮ ಚಾನಲ್ ನೋಡೋದು ಬಂದಿತ್ತು ಸಬ್ಸ್ಕ್ರೈಬ್ ಮಾಡಲಿ ಓಕೆ ನಿತ್ತ ವೀಡಿಯೋ ನಡಿಕೆ ಮಾಡ್ತಾರೆ ಓಕೆ ಟೇಕ್ ಬಾಯ್